Hi friends, enchalar matella nikul tondalar Bhagirathi kannada and Tulu vlog. Enna video start manpodumbu enna video tupodumbu ಏರು ನನಲ ಎನ್ನ ವಿಡಿಯೋಗು ಎನ್ನ ಚಾನಲ್ಗೆ ನನಲ ಏರು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಅಕ್ಲ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಅಂಚೆನೆ ಶೇರ್ ಮಾಡ್ತೀನಿ ಮರಪಡೆ ಅಂಚೆನೆ ಲೈಕ್ ಕೊಡ್ಲಿ ಅಂಚೆನೆ ಕೈತಲಿತನ ಬೆಲ್ ಬಟನ್ ಅನ್ನು ಒತ್ತಲಿ ಅವಾಗ ಎನ್ನ ವಿಡಿಯೋಸ್ ಪೂರ ನಿಕ್ಲೆ ತಿಕ್ಕೊಂಡು ಮಸ್ತ್ ಜನತ ಇಂದುಂಡು ಎನ್ನ ವಿಡಿಯೋ ತಿಕ್ಕುಜೆ ಸುಮಾರು ಜನ ಪನ್ನೊಂದುಲ್ಲಾರು ಹೆಂಡ ಹೆಂಗ್ ತಿಕ್ಕಿನಾಕ್ಲು ಪುರ ಅದಕ್ಕೋಸ್ಕರ ಪನ್ನೊಂದುಲ್ಲೆ ಬೆಲ್ ಬಟನ್ ಅನ್ನು ಒತ್ತಾರೆ ಮರಪಡೆ ಅಪ್ಪಾಗ ಎನ್ನ ವಿಡಿಯೋಸ್ ಪೂರ ನಿಕ್ಲೆಗೆ ತಿಕ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಓಕೆ ಅವು ಪಂಡ ನಡುಟಿ ಅಂಚೂರು ಬುರ್ನಿ ಗ್ಯಾಪ್ ಕೊರ್ನ ಹಿಡ್ದು ಅವರ ಆದಿಪ್ಪಡು ನಿಕ್ಲೆ ವೀಡಿಯೋ ತಿಕ್ಕಂದಿನೆ ಅಂಚ ಸರಿ ಏನಪ್ಪಾಗ ಇಟ್ಟೆ ಚಾಯ ಪುರ ಅಂಡೆ ಚಾಯಗಿನಿ ದೋಸೆ ಮಂತಿತ್ತೆ ಇಂಕ ಬುಲ್ಪುಗೆ ವೀಡಿಯೋ ಅನ್ಪಾರೆ ಇಂಕ ಮರತ್ತನೆ ಬಂಡ ಚೂರು ವರ್ಕೌಟ್ ಪುರ ಮಂತದಾಯಕ ಬುಕ್ಕ ಹಿಂಗೆ ಮರತ್ತಂಡು ಅಂಚ ದೋಸೆ ಮಂತಿತ್ತೆ ಬುಲ್ಪುಗೆ ದೋಸೆ ಮಂತದು ಇತ್ತೆ ಕಜ್ಪು ಸೌತೆ ಕಜ್ಪು ಅಂಚ ಈಗ ಪುರ ಕಡೆದಿದ್ದು ಬಿಲ್ಪದಿದ್ದು ಮೀಟಿಂಗ್ ಉಂಡು ದೊಡ್ಡ ಮೀಟಿಂಗ್ ಉಂಡು ಅಂಚ ಮೀಟಿಂಗ್ ಬಿದಡಿ ನಾನು ಮೀಟಿಂಗ್ ಬೋದು ಬರ್ತದೆ ಕಜ್ಪು ನುಪ್ಪು ಪುರ ಮನ್ಪೊಡಾದ್ರೆ ಬುಕ್ಕ ಇಂಕ್ಲನ ಇನಿ ಜೀರ್ಣೋದರದ ಬಗ್ಗೆ ಎಲ್ಲ ಮೀಟಿಂಗ್ ಉಂಡು ಮಂದಿರೋಡು ಅವಳ ಇನಿಯೇ ದೀತೇರು ಅಂಚ ಇಕ್ಲ ಪೋದು ಅಟೆಂಡ್ ಆವಡು ದಯಪಂಡ ಇಂಕ್ಲ ಇಟ್ಟು ಮೆಂಬರ್ ಆದುಲ್ಲ ಈಗೋಸ್ಕರ ಅಂಚ ಅಡೆ ಪೋದು ಅಲ್ಪರ್ದು ಬತ್ತದು ಬೊಕ್ಕ ಮುಲ್ಪದ ಬೇಲೆ ಮಲ್ಪೊಡಾತ್ರಿ ಸರಿಯಪ್ಪಗೆ ಅನ್ಪೋದರ್ಪೆ ಬೊಕ್ಕ ಪಾತ್ರೆ ದಿಕ್ಕಕ್ಕೆ ಬಿದಡಿಯೇ ನಮಗೆಲ್ಲ ಬಿದಡಿ ಅನ್ನೊಟ್ಟಿಗೆ ಬಾಲೆಲ್ಲ ಅಜ್ಜಿಲ್ಲ ಇಲ್ಲ ಅಡುಳ್ಳೀರು ಹಿಂಗೆ ಜಸ್ಟ್ ಅಡೆ ಬತ್ತದು ಪೋಪುನೆ ಏನ ರಡ್ಡು ಮೈಪುಗೆ ಎಂದಿತ್ತೆ ಎನ್ನ ಸಂಘದರಡ ಹೊರ್ತಿದ ಅಂಚ ಅವೇನು ಪತ್ತೊಂದು ಬರ್ರೆ ಬಲ್ಲ ಅನ್ವಂಡ ಅಂಚ ಎನ್ನೊಟ್ಟಿಗೆ ಬಿದಡಿ ಸರಿ ಅನ್ಪೋದರ್ಪರ ಎಂಗ್ಳು ಮೀಟಿಂಗ್ ದಡೆ ಇರ್ತೀಯ ಅಂಡಲ್ಲಿ ಏರ್ಲ ತೋಜರು ಒರ್ಮರೇಕ ಮೀಟಿಂಗ್ ಮತ್ತು ಇಂಕ್ಲ ಮೀಟಿಂಗ್ ಇದಂದೇನು ಗೋಡೆಯಿಂದ ಎತ್ತೀರು ಬಾಕಿ ನನ್ನ ಹೊಸತು ಮನ್ಪೇರ ಗೊತ್ತುಜಿ ಅಂತ ಫುಲ್ ಎತ್ತೇನು ನನ್ನ ಪೂರ ಪೋತು ನಾವು ಬಾಲಜ್ಜಿ ಇಂಚ ಸ್ವಲ್ಪ ಒಕ್ಕ ಜಾಗಲ ವ್ಯವಸ್ಥೆ ಕಡಿಮೆ ಜೋಕನ ಟ್ಯಾಪ್ ಪುರ ಆತನ ತೊಷ್ಪದ ನಿಜ್ಜದ ಇಂಚ ಟ್ಯಾಪ್ ಮಾಡ್ತಿದ್ದಾರೆ ಸೂಪರ್ ಆತನ ಇತ್ತೆ ಇನ್ನು ವಿಶಾಖ ಬಣ್ಣಾಗ ಇಜ್ಜಂಡು ಚಿತ್ರಪುರ ಮಂತದಿತ್ತೇರೆ ಪ್ರಯೋಜನ ಫುಲ್ಲು ಪೂತ ಗಿಡ ಪುರ ಮಿತ್ತು ದೀತಿರು ಟೀಚರ್ ಪೂರ ಕಾರ್ಮಿಸಿಂಡು ದೊಂಬುಗು ಲಜ್ಜಿ ಅಂಚ ಮೀಟಿಂಗ್ ಆಯ್ತಲ್ಲ ಎಲ್ಲ ಮನ್ಪೊಲಿ ಬಾಕಿ ದೆಪ್ಪರ ಇಜ್ಜೆ ಎಲ್ಲ ಬೇಲೆ ಅಂತ ಒಂಥರ ದಿಪ್ಪೊಡು ಗೋಡೆ ಮುಟ್ಟ ಅಂಚ ಸರಿಯಪ್ಪಾಗ ತಗ ನಾನು ಮೀಟಿಂಗ್ ತಟ್ಟಿ ಪೂರ ಬರಿಯಾರ ಆ್ಯಂಡು ಐದೊಕ್ಕ ಮೀಟಿಂಗ್ ಪೂರ ಅದು ಬುಕ್ಕ ಎಂಕ್ಲೆ ಮಂದಿರೋ ಮೀಟಿಂಗ್ ಪೋರೆ ಉಂಡು ಸರಿ ಬೈ ಬೊಕ್ಕ ದಿಕ್ಕುವೆ ಎಲ್ಲ ಮಂದಿರ ಪೂರ ಬೋತುಂಡು ಪೂರ ದೇಸ್ತಿ ಬೊಕ್ಕ ಸರಿ ಮಂದಿರ ಒಳಗೆ ಹೋದು ಮೀಟಿಂಗ್ ಪೂರ ಪೋದು ಬರ್ತದೆ ಸ್ವಲ್ಪ ಆಮ್ಲೆಟ್ ಮಂತೆ ಬೊಕ್ಕ ಸಾರು ಮಂತೆ ಅಂಚ ವಿಕಾಸ ಡೈನಿ ಒಂಜಿ ಬಟ್ಟಲ್ ಲೇಕರೆ ಪೂರ ಪಣ್ಣಿ ಒಣಸಿ ವಿಕಾಸ ಬಟ್ಟಲ್ ದೇಕೋದು ರೆಡಿ ಮಂತೊಂದುಲ್ಲೆ ಒಣಸಿ ಇನ್ನು ಸುಮಾರು ಲೇಟ್ ಅಂಡ್ ಜೋಕ್ಲೆಲ್ಲ ಬಡ ಒಂದುಂಡು ಒಂಜೆ ರೆಂಟೆ ಅಂಡ್ ಇದನ್ನೇ ಬೇಗ ಒಣಸಿ ಏಪಲ್ಲ ಇನ್ನಿಟ್ಟು ಲೇಟ್ ಅನ್ನು ಹೆಚ್ಚು ಆಮ್ಲೆಟ್ കഴിച്ചത് ಒಣಸಿ ರೆಡಿ ಸರಿಯಪ್ಪ ನಾನು ಬೊಕ್ಕ ಪಾತ್ರೆ ತಿಕ್ಕ ಒಣಸಿ ಬರಾದೈತೆ ಮಧ್ಯಾಹ್ನ ఒక ಚೂರು ವೀಡಿಯೋ ಅಂತಂದಿಲ್ಲ ಮಧ್ಯಾಹ್ನ ఒక ವೀಡಿಯೋ ಅಂತಂದಿಲ್ಲ ಕಲ್ಪುಂಡು ಪೆಂಡಿ ಚೂರು ಕ್ಲೀನ್ ಟೀದಿತ್ತೆ ಅನ್ನು ಅಕ್ಲು ಬೇರೆ ರಪ್ಪ ಬತ್ತು ಪೋಯಿರು ಚಾಯ್ ಬರಿಯರೆ ಅಂಚೆ ಇಂಕ ಗಡಿ ಬಿಡಿಟ್ಟು ವೀಡಿಯೋ ಮಾಡ್ತಾರೆ ಪುರ ಆಯ್ಜಿ ಅಂಚ ಚಾಯ್ಗೆ ತಿಂಡಿ ಮಂತಿತ್ತೆಂದು ನೀನು ಪೋಡಿ ಮಂತಿದ್ದೆ ಆ ವಿಡಿಯೋ ಮಂತದೆ ಅವೇನೇನು ನೆಟ್ಟು ಪಾಡುವೆ ಓಕೆ ಫ್ರೆಂಡ್ಸ್ ತುಳ್ಳೆ ಮುಲ್ಪ ಹಿಂಬಿರು ದುಮ್ನಾಣಿ ಕೆರೆಂಗೆ ಪತ್ತೊಂದು ಬತ್ತಿತ್ತೇರು ಅಂಚ ಮೊಳ ಮಲ್ಲ ಕೆರೆಂಗೆ ತೂದುದಾದ ಒಂಜಿ ಆಸೆ ಅಂಡ ಇದಕ್ಕೋಸ್ಕರ ಯಾನು ಇಂದು ಪೋಡಿ ಮಣ್ಪುಗ ಬಂಡದು ಪೋಡಿ ಮಣ್ಪರೆ ಪಿದಡಿಯೆ ಮಸ್ತ್ ಶೋಕು ಪೋಡಿಲ ಬತ್ತಂಡು ಕೆಲವರು ಪೇಪರ್ ತೊದು ಅಲ್ಪ ಪೇಪರ್ಡ್ ಪಾಡೋಡ್ಚಿ ಪೇಪರ್ಡ್ ಪಾಡಿರ ಬಲ್ಲೆ ಎಂದು ನೆಡ್ ತುಂಬುದ ವೀಡಿಯೋಸ್ ಕೂಡ ಕಮೆಂಟ್ ಮಂತದಾರೆ ಇಂಕ್ ಅದಕ್ಕೋಸ್ಕರ ಪಾನದುಲ್ಲೆ ದಯವಂಡ ಒಂದು ಐಕ ಪಾನ ಪೇಪರ್ ಮುಗಿತ್ತಂಡು ಅದಕ್ಕೋಸ್ಕರ ನ್ಯೂಸ್ ಪೇಪರೇ ಪಾಡೊಂದುಲ್ಲೆ ಜಾಸ್ತಿ ಪೊರ್ತು ಪಾಡೋಜಿಯಾನು ದಯಪಂಡ ಅವರ ಚೂರು ಜಸ್ಟ್ ಎಣ್ಣೆ ಪೋರೆಗೋಸ್ಕರ ಬೊಕ್ಕ ಏನವಿಂದೆತ್ತದು ಬೇತೆ ಪ್ಲೇಟಡ್ ಪಾಡುವೆ ಎಣ್ಣೆ ಪೋರೆಗೋಸ್ಕರ ಅಂತೆ ಪಾಡ್ದಿಪ್ಪನೆ ಮಸ್ತ್ ಇಷ್ಟ ಎನ್ನ ಮಗಕ್ಕೆ ಇಷ್ಟ ಎಣ್ಣೆ ಇಲ್ಲಡು ಮಾತೆರೆಗಿಲ್ಲ ಪೋಡಿ ಪಣ್ಣ ಮಸ್ತ್ ಇಷ್ಟ ಅಂಚ ಒಂದು ಬೇಲಡ್ದು ಬತ್ತದು ಒಂಜಿ ತಿಂಗಿಯರ್ಲ ಎನ್ನ ಹಸ್ಬೆಂಡ್ಗೆಲ್ಲ ಇಷ್ಟ ಇದಕ್ಕೋಸ್ಕರ ಮುಲ್ಪ ಮಂತೊಂದುಲ್ಲೆ ಮುಲ್ಪ ಸಾಧಾರಣ ಇದು ಬ್ರೌನ್ ಕಲರ್ ಬತ್ತು ಅಂಚೆನೆ ಪೂರ ರೆಡಿ ಆಂಡ್ ನನ್ನ ಚಾ ಪಾರ್ಪನು ಅಂಚ ತೋಡು ನನ್ನ ಕಂಟಿನ್ಯೂ ಮನ್ಪರೆ ಬಲ್ಲಿ ನಿಮ್ಮನ್ನ ಚಾಯ್ ಬರ್ತಾನೆ ನನ್ನ ಒಣಸುದು
ಒಣಸಿಗೆ ಕಜಪು ಎಕಡೆ ಮಧ್ಯಾಹ್ನ ಆತನು ಬುಲ್ಪುಗೆ ಆತನು ಏನು ಪಂಡೆ ಎಕಡೆ ಬುಲ್ಪುಗೆ ಆತ ಪೋಯಿನಿ ಅಂದು ತೂಕ ಎಲ್ಲ ಕಂಟಿನ್ಯೂ ಹಾಕೊಂಡ ಇದರಿಂದ ಆನಿಯನ್ನಿದ ವೀಡಿಯೋನೇ ಪಾಡುವೆ ಇದನ್ನ ನೆಕ್ಸ್ಟ್ ವೀಡಿಯೋ ಒಟ್ಟು ಮಾಡ್ತದೆ ಪಾಡುವೆ ಓಕೆ.